ಇಡೀ ಜಗತ್ತಡು ಅವೇತೋ ವಿಚಾರಗಳು ನಮಕ್ ತೆರೆದಿಜಿ ಕೆಲವು ವಿಷಯಲೇನು ನಿಕ್ಲೆಗ್ ತುಳುಟು ತೆರಿಪಾರ ಯಾನ್ ಬೈದ ಮಾತೆರೆಗ್ಲ ಪುಡ್ಯೋನ್ವೆ ತುಳುಟು ಪಿಂದೊನ್ಗ ವಿಡಿಯೋಸ್ಗು ನಿಕ್ಲೆನ್ ಮೋಕೆಡೆದುಕೊನ್ವೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ತುಳುನಾಡ್ ಚಾನಲ್. ಇಡೀ ವಿಶ್ವಡೆ ಆಪಲ್ ಪ್ರೊಡಕ್ಟ್ಸ್ ದ ಫ್ಯಾನ್ಸ್ ನಕಲ ಸಂಖ್ಯೆದಲ ಕಮ್ಮಿ ಇಜ್ಜೆ ನಿಕುಲ್ಲ ಐಫೋನ್ ದ ಫ್ಯಾನ್ಸ್ ಆದಿಪ್ಪರು. ಆಪಲ್ ಪ್ರೊಡಕ್ಟ್ಸ್ ದ ಒಂಜಿ ಸೀಕ್ರೆಟ್ ನಿಕ್ಲೆಗ್ ಗೊತ್ತುಂಡ ನಿಕುಲು ಐಫೋನ್ ಐಪ್ಯಾಡ್ ಮ್ಯಾಕ್ ಬುಕ್ ದ ಅವೇತೋ ಆಡ್ಸ್ ತೂದುಪ್ಪರು ಅಂಡ ಆ ಆಡ್ಸ್ ಡಿಸ್ಪ್ಲೇ ಆಪಿನ ಟೈಮ್ ತೂತರ 9:41 ಎಸ್ 9:41 ಇಂದು ಒಯ್ತ ಟೈಮ್ಸ್ ಪಂದ್ ತೆರಿಯೊನ್ಗ 2007 ಜನವರಿ 1 ಆಪಲ್ ದ ಸಿಇಒ ಕೋ-ಫೌಂಡರ್ ಚೇರ್ಮನ್ ಆದಿ ಇತ್ತಿನ ಸ್ಟೀವನ್ ಪೌಲ್ ಜಾಬ್ಸ್ ಸುರುತ್ತ ಐಫೋನ್ ಸೀರೀಸ್ ಪಬ್ಲಿಕ್ ರಿಲೀಸ್ ಮಲ್ತಿನ ಟೈಮ್.